Hello everyone, welcome to Kichu Cooks. Inita special dish chicken fry masala. Neka first 1 kg chicken detonda. Aike 1 to 2 tablespoon of garam masala. Boka turmeric powder parda. Boka itte chili powder 1 to 2 tablespoon. ಅರ್ಧ ಲೆಮನ್ ನೀನು ಪೂರ ಪಾಡ್ದು. ನೆಕ್ಸ್ಟ್ ನಮಗೆ ಟೇಸ್ಟಿಗೆ ತಕ್ಕ ಸಾಲ್ಟ್ ಬೊಕ್ಕ ಒಂಚೂರು ಆನಿಯನ್ ಪಾಡ್ದು ನೀನು ಶೋಕುಡು ಮಿಕ್ಸ್ ಮಲ್ಪೊಡು. ಇಂದು ಪೂರ ಎಂಕಲ್ ವೆಸಲ್ ಪೂರ ಮಣ್ಣದ ಯೂಸ್ ಮಂತೊಂದುಲ್ಲ. ಲಾಸ್ಟ್ ಟೈಮ್ದ ವೀಡಿಯೋ ನಮ್ಮ ತೋಜಾದಿತ್ತ ಒಂದು ಒಲ್ಪ ಪರ್ಚೇಸ್ ಮಂತೀನಿ ಗೊತ್ತಾವಡಾನ ನಿಕ್ಲೆಗ್ ಲಾಸ್ಟ್ ವೀಡಿಯೋ ತೂಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪನ್ನಕಲು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇತ್ತೆ ಚಿಕನ್ ಮ್ಯಾರಿನೇಟ್ ಮಲ್ತೊಂದುಲ್ಲ. ನೇನು ಆಲ್ಮೋಸ್ಟ್ 20 ಮಿನಿಟ್ಸ್ ಮ್ಯಾರಿನೇಷನ್ ಆಯರೆ ದಿಯೋಡು. ಇನ್ನಿತ ಅಡಿಕೆ ನಮ್ಮ ಔಟ್ಡೋರ್ ಕಿಚನ್ ಮಲ್ತೊಂದುಲ್ಲ. ಲಾಸ್ಟ್ ವೀಡಿಯೋ ನಮ್ಮ ತೋಜಾದ ನಿಕ್ಲೆಗ್ ಔಟ್ಡೋರ್ ಕಿಚನ್ ಓಲ್ ಮಲ್ತದ ಎಂಚಾತನ ಫುಲ್ಲು ವೀಡಿಯೋ ತೋಜಾದ. ಲಾಸ್ಟ್ ಟೈಮ್ದ ವೀಡಿಯೋ ತೂಲೆ. ಇನ್ನು ದಿಕ್ಕೇಳ್ದು ನಮ್ಮ ಸೂಪಾಡ್ದು ಅಡಿಗೆ ಮಲ್ತೊಂದುಲ್ಲ. ಫಸ್ಟ್ ನಮ್ಮ ಬಾಣಲೆ ದಿಯೋಡು ಐಕ್ 8 to 10 ಕರಿ ಚಿಲ್ಲಿ ಬ್ಯಾಡಿಗೆ ಮೆಣಸು ಪಾಡೊಂದುಲ್ಲ. 8 to 10 ಐನು ಶೋಕುಡು ಫ್ರೈ ಮಲ್ಪೊಡು. ನೇಕ ಒಂಚೂರು ಲವಂಗ ಬೊಕ್ಕ ಪೆಪ್ಪರ್ ಒಂಜಿ 2 ಸ್ಪೂನ್ದಾತ ಪೆಪ್ಪರ್. ಒನ್ ಸ್ಪೂನ್ ಮೆಂತೆ. ಜಿ 2 ಸ್ಪೂನ್ದಾತ ಜೀರಿಗೆ. 3 ಟೇಬಲ್ ಸ್ಪೂನ್ದಾತ ಧನಿಯಾ. ಒಂದು ಪೂರ ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ಪೊಡು. ದಿಕ್ಕೆ ಲೈನೇಟ್ ಮಿಕ್ಸ್ ಮನ್ಪುನಾಗ ಚೂರು ಕೇರ್ಫುಲ್ ಆದಿಪ್ಪುಲೆ. ಬರ್ನ್ ಆಪುನ ಚಾನ್ಸಸ್ ಉಂಡು. ಒಂದು ಫ್ರೈ ಆದಾತನ ನೇನು ಚೂರು ಕೂಲಾಯರೆ ಬಿಡ್ದು ನೇನು ಮಿಕ್ಸಿ ಮಲ್ಪೊಡು. ಮಿಕ್ಸಿ ಮಂತದ್ದು ಫೈನ್ ಪೌಡರ್ ಮಲ್ಪೊಡು. ಇತ್ತೆ ಒಂಜಿ ಮಣ್ಣದ ಕಡಾಯಿ ದಿಯೊಂದುಲ್ಲ. ಐಕ್ 3 to 4 ಟೇಬಲ್ ಸ್ಪೂನ್ದಾತ ಆಯಿಲ್ ಪಾಡೋಡು. ಆಯಿಲ್ ಚೂರು ಬೆಚ್ಚಾಯಿ ಬೊಕ್ಕ ಒಂಜಿ ಅರ್ಧ ಆನಿಯನ್ ಪಾಡ್ದು ಶೋಕುಡು ಫ್ರೈ ಮಲ್ಪುಲೆ. ಈರುಳ್ಳಿ ಶೋಕುಡು ಫ್ರೈ ಆಯಿ ಬೊಕ್ಕ ಒಂಜಿ ಮುಷ್ಟಿದಾತ ಕರಿಬೇವು ಪಾಡ್ದು ಶೋಕುಡು ಫ್ರೈ ಮನ್ಪುಲೆ. ನೇಕ ಒಂಜಿ 2 ಟೊಮ್ಯಾಟೊ ಪಾಡ್ದು ಶೋಕುಡು ಬಾಡಾಡು. ಟೊಮ್ಯಾಟೊ ಆನಿಯನ್ ಪೂರ ಶೋಕುಡು ಬಾಡೋಡು.
ಆನಿಯನ್ ಟೊಮ್ಯಾಟೊ ಮಾತ ಶೋಕುಡು ಬಾಡದಾದಿ ಬೊಕ್ಕ ಟರ್ಮರಿಕ್ ಪಾಡೊಂದುಲ್ಲ 1 to 2 ಸ್ಪೂನ್ ಟರ್ಮರಿಕ್. ನೆಕ್ಸ್ಟ್ ಸಾಲ್ಟ್ ಪಾಡೊಂದುಲ್ಲ. ಚಿಕನ್ಗೆ ಆಲ್ರೆಡಿ ಪಾಡ್ದ ಸೊ ಐನು ನೆನಪುಡ್ದಿ ಒಂದು ಚೂರು ಟೇಸ್ಟ್ಗೆ ತಕ್ಕ ಸಾಲ್ಟ್. ಇತ್ತೆ 20 minutes ಮ್ಯಾರಿನೇಟ್ ಆಯ್ನ ಚಿಕನ್ ಆ್ಯಡ್ ಮಲ್ಪುಗ. ಮಣ್ಣದ ಕಡಾಯಿ ಆಯ್ನೇಟ್ ಚೂರು ಬೇಗಲ ಆಪುಂಡು ಮಾತ್ರ ಮಸ್ತ್ ಜಾಗ್ರತೆ ಡಿಪ್ಪುಡು ಕುಕ್ಕಿಂಗ್ ಮಲ್ಪುನಾಗ. ದಾಯಪಂಡ ನಮ್ಮ ಫ್ಲೇಮನ್ನು ಕಂಟ್ರೋಲ್ ಮಲ್ಪೆರ ಆಪುಜಿ. ಸೊ ಬರ್ನ್ ಆಪುನ ಚಾನ್ಸಸ್ ಉಂಡು. ಸೊ ಅಲ್ಪನೆ ಇತ್ತದ ಶೋಕುಡು ಮಿಕ್ಸ್ ಮಲ್ತೊಂದಿಪ್ಪೋಡು ಅಪಗ ಬೊಕ ತೂವೊಂದಿಪ್ಪೋಡು ಬರ್ನ್ ಆವನ್ ಲೆಕ್ಕ ಕೇರ್ಫುಲ್ ಆದ ತೂವೊಂದಿತ್ತನ ಮಸ್ತ್ ಈಸಿ ಆಪುಂಡು. ಗ್ಯಾಸ್ಲ ಬೊಕ್ಕ ಸೇವ್ ಆಪುಂಡು. ಇತ್ತೆ ಒಂಚೂರು ಬೇಯರೆ ತಕ್ಕ ಒಂಚೂರು ನೀರು ಪಾಡ್ಗ. ಒಂಜಿ 2 ಸ್ಪೂನ್ ದಾತ್ ನೀರು ಪಾಡ್ದು. ನೆಕ್ಸ್ಟ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂಜಿ 2 ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಶೋಕುಡು ಮಿಕ್ಸ್ ಮಲ್ತದ ಅಟ್ಲೀಸ್ಟ್ ಒಂಜಿ 5 to 10 minutes ಆಯ್ನ ಬೇಯರದೀಕ. ಇತ್ತ ಮಿಕ್ಸಿ ಮಲ್ತದ್ನ ಪೊಡಿ ರೆಡಿ ಆತನ 10 minutes ಆಂಡ್ ತುಲೆ ಎತ್ತು ಶೋಕುಡು ಬೇಯ್ದಂಡು ಚಿಕನ್. నేనೊಂಜಿ ಶೋಕುಡು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತಿ ಬೊಕ್ಕ ನೆಕ್ಸ್ಟ್ ಸ್ಟೆಪ್ ನಮ್ಮ ಮಿಕ್ಸಿ ಮಲ್ತಿನ ಅಪಗದ ಪೌಡರ್ನ ಆ್ಯಡ್ ಮಲ್ಪುಗ. ಆ್ಯಡ್ ಮಲ್ತದು ಒಂಚೂರು ಒಂಜಿ 2 ನಿಮಿಷ ಏನು ಕೈ ಆಡಿಸಾದ ಪಿರ 5 to 10 minutes ಆಯ್ನ ಬೇಯರೆದಿಂಡ ಆಲ್ಮೋಸ್ಟ್ ನಮ್ಮ ಡಿಶ್ ರೆಡಿ ಆಪುಂಡು. ಒಂದು ದೋಸೆಗ್ ಬೊಕ್ಕ ಚಪಾತಿ ಪರೋಟ ನಾನ್ ನೆಕ್ ಪೂರ ಆಪುಂಡು. ಒಂದು ಆ್ಯಕ್ಚುಲಿ ತಮಿಳ್ನಾಡು ಸೈಡ್ದ ಡಿಶ್. ರುಮಾಲಿ ರೋಟಿ ಐಕ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಇಚ್ಚಿಂಡ ರೈಸ್ ವೈಟ್ ರೈಸ್ಗೆ ಸೈಡ್ ಡಿಶ್ ಆದ್ಲ ತಿನ್ನೋಲಿ ಮಸ್ತ್ ಟೇಸ್ಟ್ ಆಪುಂಡು. ಬೊಕ್ಕ ಮಸ್ತ್ ಡಿಫ್ರೆಂಟ್ ರೆಸಿಪಿಂದು. ತಮಿಳ್ನಾಡು ಸೈಡ್ದಕ್ಕಲು ತಾರೆ ಪೂರ ಯೂಸ್ ಮಲ್ಪುಚೆರ್ ಇಂಚಿನ ಪೌಡರೇ ಯೂಸ್ ಮಲ್ಪುನಿ. ಇತ್ತೆ ತುಲೆ ರೆಡಿ ಆತಂಡು. ನೇಕು ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಸೊ ಚಿಕನ್ ಫ್ರೈ ಮಸಾಲ ರೆಡಿ ಆತಂಡು. ಒಂದು ಇಲ್ಲದ ಉಲಾಯಿ ಮಲ್ಪುನೇಡ್ಲ ಪಿದೈ ಮನ್ಪೆರ ಐಕ್ ಮಸ್ತ್ ಟೇಸ್ಟ್ ತಿಕ್ಕೊಂಡು ಬೊಕ್ಕ ಮಸ್ತ್ ಫನ್ ಆಪುಂಡು ಏನು ನಮ್ಮ ಒಟ್ಟಿಗೆ ಪೂರೆಲ್ಲ ಒಟ್ಟಿಗೆ ಎಂಕಲ್ ಮಂತ ಬೊಕ್ಕ ಮಣ್ಣದ ಬಾಣಲೆ ಯೂಸ್ ಮಂತನ ಐಟ್ ಮಸ್ತ್ ಆರೋಗ್ಯದ ಅಂಶಲಿಪ್ಪುವ ತುಲೆ ಎತ್ತು ಇತ್ತೆ ಏನಂತ ಎಂಕ್ ತೂನಗ ಬಾಯ್ಡ್ ನೀರು ಬರೋನುಂಡು. నేనైతే ಸರ್ವ್ ಮನ್ಪುಗ. ತುಲೆ ಎಂಚಾಂಡ್ ಈ ರೆಸಿಪಿ ನಿಕ್ಕುಲ್ಲ ಟ್ರೈ ಮಂತದ ಎಂಕ್ಲೆಗ್ ಕಮೆಂಟ್ಸ್ ಇಡು ಪಾಡ್ಲೆ. ಬೊಕ್ಕ ಔಟ್ಡೋರ್ ರೆಸಿಪಿ ಎಂಚ ಆಪುಂಡು ನಿಕ್ಲೆಗ್ ಕಿಚನ್ ದುಲ ಎಡ್ದು ಔಟ್ಡೋರ್ ಕಂಪೇರ್ ಮಂತನ ಒವು ಎಡ್ಡೆ ಆಪುಂಡು ನಿಕ್ಲೆಗ್ ಕಿಚನ್ ದುಲ ಎಡ್ಡೆ ಆಪುಂಡ ಅತ್ ಪಿದೈ ಮಲ್ತಿನ ಫುಲ್ ನೇಚರ್ನು ತೋಜಾದ್ ಮಲ್ಪುನ ನಿಕ್ಲೆಗ್ ಇಷ್ಟ ಆಪುಂಡ. ಬೊಕ್ಕ ನೆಕ್ಸ್ಟ್ ನಿಕ್ಲೆ ಒವು ಡಿಶ್ ಬೋಡು ಪಂದ್ ಕಮೆಂಟ್ ಇಡು ಪಾಡ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತೀಜಿಂಡ ನನಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎನ್ನ ಅಮ್ಮ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೆರ್ ದಿನಾ ವೀಡಿಯೋ ಮಲ್ತೊಂದುಲ್ಲೆರ್. ಬೇಗ ನಮಕ್ 1000 ಒಂದು ವ್ಯೂಸ್ ಆವಡು ಬೊಕ್ಕ 4000 ವಾಚಿಂಗ್ ಟೈಮ್ ಆಪುಲೆಕ ನಿಖಿಲೇ ಮನ್ಪೊಡವು ನಿಖಿಲ್ನ ಕೈಟ್ ತೇಪ್ಪುನಿ. ಎತ್ತು ಶೋಕ್ ಆತಂತೊಲೆ ಎಂದು ಪೂರ ನಿಕ್ಲೆಗಾದ್ರೆ ಅಮ್ಮ ಮಲ್ಪುನಿ ದಿನಾ ಮಲ್ಪುವೆರ್.
ತುಲೆತ ಟೇಸ್ಟ್ ಮಂತದ ತೂವೊಂದುಲ್ಲೆ ತುಲೆ ಸೂಪರ್ ಆತುಂಡು ಯಾಂಡ ಟೇಸ್ಟ್ ಮಂತೆ ಫಸ್ಟ್ ಕ್ಲಾಸ್ ಆತುಂಡು.